ತುಲೆ ಈ ಪರಿಸ್ಥಿತಿ ಉಂಡು ಇಲ್ಲಿ ಅಂದೆ ಇಂಚ ಪಂಡದು ಇಂಚ ಉಂಡು ಪಂಡದು ಫಸ್ಟ್ ಪಿದೆ ಹಿಡ್ದು ತೂ ಒಂದು ಬರ್ಕ ತುಲೆ ಇಂಚಿನ ಈ ಒಂಜಿ ಪರಿಸ್ಥಿತಿ ಮೇರುಳ್ಳಿ ಇರ್ತದೆ ಫುಲ್ಲು ಇಲ್ಲಿ ಜರಿಯದಾತ ಒಂದು ನನ್ನ ಜೋರು ಗಾಳಿ ಬರ್ಸ ಬರ್ತನ ಫುಲ್ಲು ಬೋರುಂಡು ಇಂಚಿನ ಒಂಜಿ ಕಂಡೀಷನ್ ಮೇರುಳ್ಳಿ ಆಶೀರ್ವಾದ ಮನ್ಪುಲೆ ಆಶೀರ್ವಾದ ಮನ್ಪುಲೆವೇ ನಮಸ್ತೆ ಮಾತೆಂಚೊಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಇನಿ ಗುರುವಾರದ ದಿನ ಎನ್ನ ಬಾಬನ ದಿನ ಅಂಚನೆ ಲಾಸ್ಟ್ ಮಂತ್ ಅಂಚನೆ ಒಂಜಿ ಗುರುವಾರದ ದಿನನೇ ಒಂಜಿ ಎಡ್ಡೆ ಪುಣ್ಯ ಕಾರ್ಯಗೂ ಪೋದಿತ್ತೇನು ಸೊ ನಿಕ್ಲು ಮಾತೆಲ್ಲ ತೂದುಪ್ಪರು ಕುಟುಂಬಕ್ಕೆ ಹೆಲ್ಪ್ ಮಂದಿನ ಬತ್ತಿತ್ತಿನ ವಿಡಿಯೋ ಅಂಚನೆ ಇನ್ನಿಲ ಒಂಜಿ ಕಡೆಗೆ ಯಾನ್ ಪೋನುಲ್ಲೇನು ಇಂಕ ಮಸ್ತ್ DMs ಬತ್ತದಿತ್ತು ಮೇಡಮ್ ಇಂಚಿನ ಒಂಜಿ ಉಲ್ಲೇರು ಅರೆಗೆ ಒಂಜಿ ಇರೆಡ್ ದಾಪುನಂಚಿನ ಒಂಜಿ ಹೆಲ್ಪ್ ಮನ್ಪುಲೆ ಪಂಡದು ಸೊ ಆ ಒಂಜಿ ಇಲ್ಲಗ ವಿಸಿಟ್ ಮನ್ಪೆರೆ ಪೋಂದುಲ್ಲೇನು ಅದನ್ನ ಪರಿಸ್ಥಿತಿ ತೂದು ನಿಜವಾದಲ್ಲ ಎಂಕಲ ಬುಲ್ಪೆರ ಬೈದನು ದಾಯಗೊಂದು ಪನ್ನಗ ಏರೆಗ್ಲ ಪಗೆ ಮನೆರೆಗ್ಲ ಅಂಚಿನ ಒಂಜಿ ಪರಿಸ್ಥಿತಿ ಬರ್ರ ಅರೆ ಒಂಜಿ ಪೊರ್ತದ ವನಸಗ್ಲ ಪರೆಲ್ವೇರಿಗೆ ಎಂಕ್ ತೂಲೆ ಪನ್ನಗನೆ ಮೀ ಜುಮ್ಮ ಅನ್ಕೊಂಡು ಆ ಒಂಜಿ ಅಪ್ಪೆ ಒಂಜಿ ಪೊರ್ತದ ವನಸಗ್ ಕದ್ರಿ ದೇವಸ್ಥಾನ ಪೋಪಿನ್ಗೆ ಪಾಪ ಐಡ್ದಕ್ಕ ಒಂಜಿ ವನಸುಗಳ ಗತಿ ಇಜ್ಜಿ ಅರ್ನ ಇಲ್ಲನು ಪೂರ ಪರಿಸ್ಥಿತಿ ಅನ್ ತೂಯನು ತೂನಗ ಎಂಚಿನಕ್ಲಿಗ್ಲ ಒಂಜಿ ಮನಸ್ಸು ಇತ್ತಿನಕ್ಲಿಗೆ ಒಂಜಿ ಬೇಜಾರ ಆಪುಲೆ ಅಂಚಿನ ಒಂಜಿ ಪರಿಸ್ಥಿತಿ ಎಂಕ ಒಂಜಿ ಫಸ್ಟ್ ಒಂಜಿ ಕಡಪುಂಡು ಐಡ್ದಕ್ಕ ಬೇರೆ ಬೈತೀನಿ ಎಂಕ ಆ ಒಂಜಿ ವಿಡಿಯೋ ಅಂಚೆನೆ ಒಂಜಿ ಫೇಸ್ಬುಕ್ ಉಡ್ಲ ಅಂಚೆನೆ ಎಂಕ ಮೆನ್ಷನ್ ಮಾಡಿದ್ದೇರು ತುಲೆ ಮೇಡಮ್ ಈ ಒಂಜಿ ಇಲ್ಲಾಗ ವಿಸಿಟ್ ಮನ್ಪುಲೆ ಪಂಡದು ಅಂಚ ಆ ಒಂಜಿ ಇಲ್ಲಾಗ ವಿಸಿಟ್ ಮನ್ತೊಂದುಲೆ ಪಾಪ ಪ್ರಾಯದ ಪೊಂಜು ಬೆನಿಯರ್ಲ ಆಪುಜಿ ತುಲೆ ಜವಾನ್ ದಿಪ್ಪುನಾಗ ಒಂಜಿ ಬೆಂತಿನೊಲಿ ಪತ್ತೊಲಿ ಅರೆಗೆ ಬೆನೆರ್ಲ ಆಪುಜಿ ಆ ಅಂಚಿನ ಒಂಜಿ ಪರಿಸ್ಥಿತಿ ಇರೋಲ್ಲೇರು ಸೊ ಎನ್ನಡ್ದು ಆಪಿನ ಅಂಚಿನ ಹೆಲ್ಪ್ ಮನ್ಪರೆ ಅನ್ ಪೋಂದುಲ್ಲೆ ಅರೆಗೆ ಅನ್ ಕಾಲ್ ಮಂತೇನು ಕಾಲ್ ಮನ್ಪುನಾಗ ಪಂಡೇರು ಏನು ಲಾಸ್ಟ್ ಟೈಮ್ಲ ಎಂಕ ಆನಿಯ ಬತ್ತದ ಪುನಗ ಬಯ್ಯದ ಆನಿ ಕಾಲ್ ಮಂತದೆ ಅನ್ನರೆಗೆ ಅಪಗಾರ ಪಂಡೇರು ಆ ಒಂದು ಅಡ್ರೆಸ್ ಕೊಡ್ದಿತ್ತೇರು ಸೊ ಇನಿ ಅನ್ ಕೂಡ ಕೇಂಡ್ಯಾನು ದೇಗದ ಪನಗ ಐಡ್ದಕ್ಕ ಎಂಕ ಬರಂದಿತ್ತನು ಪಂಡ ಅರೆಗೆ ಒಂಜಿ ಮೂಜಿ ಬರ್ತದ ವನಸ್ಸಿಗೆ ಆಂಡ್ ವ್ಯವಸ್ಥೆ ಆಂಡ್ ಪಂಡದು ಪೂರ ಬರಂದಿತ್ತನು ಸೊ ಯಾನ್ ಪಿರಯನು ಇತ್ತೆ ಒಂಜಿ ಕಿಟ್ಟು ಕೊನಪುನಾಂಡಲ್ಲ ಅರಿಸಾಮನ್ ಬಕ್ಕ ಕ್ಯಾಶ್ ಕೊರ್ಪೆ ಅಂತ ಪಂದಿತ್ತೆ ಅನ್ನರೆಗೆ ಅಮ್ಮಗ ಸೊ ಯಾನು ಇತ್ತೆ ಪಿರ ಕೇಂಡ್ಯಾನು ದೇಗದ ಪನಗ ಕೊನೆಯನ್ನು ವಸ್ತುಂಡದ ಕೂಡ ದೇಪಂಡ ಬರೊಂದೇ ಉಂಡು ಅರೆಗೆ ಹೆಲ್ಪ್ ಇಂಚ ಸಹಾಯಸ್ತ ಬರೋದನ್ನು ಪಂಡದು ಐಕೋಸ್ಕರ ಪಿರ ಯಾನ್ ಕಾಲ್ ಮಂತ್ ಕೇಂಡೆ ಇರೆಗೆ ಆಹಾರ ಸಾಮಗ್ರಿಲ ಬೋಡ ಇರೆಗೆ ಇಲ್ಲಗ ತಿಂಗೊಲ್ಗೆ ಸಾಮಾನು ಬೋಡ ಅದಕ್ಕೆ ಏನಕ್ಕೆ ಸಾಮಾನು ಬುಡ್ಚಿ ಎಂಗ ಕ್ಯಾಶ್ ದೈತೆ ಅಗತ್ಯ ಉಂಡು ಪಂಡೇರು ಸೊ ಯಾನು ಅರ್ನ ಆ ಒಂಜಿ ನಿರ್ಣಯದ ಮಿತ್ತೆ ಯಾನು ಕ್ಯಾಶೇ ಪತ್ತೊಂದು ಪೋಂದುಲ್ಲಾನು ಅಂಚಿನಿ ಒಂಜಿ ರಡ್ಡು ಎನ್ನ ಬೆರಿಕೈ ಪನ್ಪೆರತ ಅವು ಪಿರವ್ರಲ್ಲ ಹೆಲ್ಪ್ ಮಾಡ್ದಿ ನಕಲು ಸ್ಪಾನ್ಸರ್ಡ್ ಆಕಲ ಪುದರ್ ದೆಪ್ಪು ಚಿಂದ ಬಂತೇರು ರಡ್ಡು ಜನಲ್ಲ NRIs ಪಿದೇವರು ಉಪ್ಪು ನಕಲು ಒಂಜಿ ಎನ್ನ ಫ್ರೆಂಡ್ ಕ್ಲಾಸ್ಮೇಟ್ ಆಲು ಹೆಲ್ಪ್ ಮಂತಲ್ಲ ಈ ಒಂಜಿ ಎಡ್ಡೆ ಕಾರ್ಯಗ್ ಬಕ್ಕೊಂಜಿ ಎನ್ನ ಕೊಡೊಂಜಿ ಕ್ಲೈಂಟ್ ಆರ್ಲ ಒಂಜಿ ಪಿದೇವುರುಡೆ ಉಪ್ಪುನು ಸೊ ಅಕ್ಲೆ ರಡ್ಡು ಜನಕ್ಲ ಅಪ್ಪೆನ ಆಶೀರ್ವಾದ ಅಂಚೆ ನೀನಿ ಬಾಬನ ದಿನ ಬಾಬನ ಬ್ಲೆಸ್ಸಿಂಗ್ ನಿಕ್ಲೆ ಖಂಡಿತವಾಗ್ಲೂ ಉಪ್ಪುನು ಇತ್ತದ ಕಾಲಡು ₹100 ಕೊರಲ್ಲ ಎದುರ್ಪಿರೋ ತೂಪಿನಂಚಿನ ಕಾಲಡು ಈ ಒಂಜಿ ಎಡ್ಡೆ ಕಾರ್ಯಗು ಮೊಕಲು ಎದುರು ಬೈದಿರತ ಅಂಚಿನಕ್ಲಿಗೆ ಖಂಡಿತವಾಗ್ಲ ಬಾಬನ ಬ್ಲೆಸ್ಸಿಂಗ್ ಉಪ್ಪುನು ಅಂಚಿನ ಅಪ್ಪೆನ ಆಶೀರ್ವಾದ ಉಪ್ಪುನು ಅಂಚಿನ ಎನ್ನಲ ಒಂಜಿ ನಿಕ್ಲಿಗೆ ಬ್ಲೆಸ್ಸಿಂಗ್ ಉಪ್ಪುನು ನನ್ನ ಲೈಫ್ಡು ಪ್ರೋಗ್ರೆಸ್ ಅವನ್ ಪೋಲೆ ಗ್ರೋತ್ ಆಲೆ ಅಂಚಿನ ನಿಕ್ಲ ಜೋಗ್ಲೆಗ್ಲ ಒಂಜಿ ಎಡ್ಡೆ ಆಯುರ ಆರೋಗ್ಯ ಕೊರ್ದು ಕಾಪಾಡ ಪಣ್ಣದು ಯಾನ್ನ ನಟು ಹೆಂಗೆ ನನಗೆ ಇಂಚಿನಕ್ಲಿಗ್ಲ ಬೇಜಾರು ಹೊಡ್ದು ಯಾಕಂದ್ರೆ ನನಗೆ ಹುಚ್ಚು ಓಂತಿ ಪೆರ್ಗುಡೆ ಇಂಚಿನಲ್ಲ ಬರ್ರೆ ಚಾನ್ಸಸ್ ಉಪ್ಪುನು ಪಣ್ಣ ಅಂಚೆ ಇಲ್ಲು ಮಗರ್ದು ಪೋತುನು ಪಿರಾವಡು ಪೂರ ಗೋಡೆ ಜರಿದು ಪೋತುನು ಅಂಚ ತೂಕದಾದ ಪುರ ಆಪುನು ಪಣ್ಣದು ಯಾನು ಫಸ್ಟ್ ಅಲ್ಪ ಹೋದು ವಿಸಿಟ್ ಮಂತೊಂದುಲ್ಲೆ ಅಂಚ ನಿಕ್ಲ ಮಾತಿರ್ನಲ್ಲ ಒಂಜಿ ಆಶೀರ್ವಾದ ಉಪ್ಪಡು ಮಾತಿರ್ಲ ಒಂಜಿ ನಮ್ಮ ತುಲೆ ನಮ್ಮ ಬಂಜಿಗೆ ಪಣ್ಣದು ಕಾಸಿತ್ತಿನಾಗ ಏತು ಕಾಸಿತ್ತಿನಲ್ಲಿ ಯಾವುದು ಆಂಡ ಇಂಚಿನ ಕಾಸಿತ್ತಿನ ಕೊಂತೆ ಲಾಭದ ಒಂಜಿ ಕಾಲ್ವಸಿ ಅಂಶನ ಎತೋ ಜನ ಒಂಜಿ ಪಾಪ ಪನಿಯರ್ಲ ಒಂದೆ ನಿಂಗೆರ್ಲ ಒಂದೆ ಎತೋ ಜನ ಎತೆತೋ ಮೂಲೆಡು ಕಷ್ಟಪಟ್ಟದು ಉಪ್ಪು ಇರು ಪನಿಯರ್ಲ ಒಂದೆ ಸೊ ಈ ಒಂಜಿ ಅಮ್ಮನಲ್ಲ ತುಲಿ ಬೇತೆ ಎರ ಒಂಜಿ ಪೊಣ್ಣು ಬರ್ತದ ಪನ್ನಿನ್ಗೆ ಅಂಚ ಇಂಚಿನ ಎತೋ ಒಂಜಿ ಕಡಿಟು ಒಂಜಿ ಪೊರ್ತುಗಳ ವನಸುಗಳ ಪರೆಲೊಂದು ಉಪ್ಪಿರು ಅಂಚಿನಕ್ಲಿಗೆ ನಿಕ್ಲೆಡ್ ದಾಪಿನ ಒಂಜಿ ಎಲ್ಲಿ ಅಳಿಲು ಸೇವೆ ಕೊರ್ನೊಂಡತ ಮಸ್ತ್ ಮನಸ್ಸುಗಳ ನೆಮ್ಮದಿ ಬರ್ಪುಡ್ಗೆ ಅಂಚ ಸೊ ಯಾನಿತೆ ಬಿದ್ದಾರ್ದೆ ಎನ್ನ ಮಲ್ಲ ಮಗಲ್ನಲ್ಲಿ ತೊಂದು ಪೋಂದುಲ್ಲೆ ತೂಕ ಅಲ್ಪ ದಾದಪುರ ಹಾಕೊಂಡು ಬಣ್ಣದು ತುಲೆ ಎಂಕ್ಲಿ ತರ್ನ ಇಲ್ಲಾಗ ಬತ್ತ ತುಲೆ ಬ್ಯಾಕ್ ಕ್ಯಾಮರಾ ಪಾಡ್ದು ತೂಪೆ ತುಲೆ ಪಾಪ ಇಂಚ ಉಂಡು ತುಲೆ ಇಲ್ಲಿ ತುಲೆ ಈ ಪರಿಸ್ಥಿತಿ ಉಂಡು ಇಲ್ಲಿ ಅಂದೆ ಬಲೆ ನಮಸ್ತೆ ಅಮ್ಮ ಇರ್ನ ಸುರುಕಾದ ಇರ್ನ ಪುದರ್ ಪಲ್ಲೆ ದಾದಂದೆ ಪುದರ್ ಯಶೋಧ
यानी 10-15 वर्षांच्या उरले आणि इंदू पूरा इथे ಸರಿ ಮಾಡ್ತಾನ ತಾಕತ್ತಲ್ಲ ಇಜ್ಜೆಂಕ್ ಅಂಡ ಇಂಕ ಒಂಜಿ ಪೂರ ರಿಪೇರಿ ಮಾಡ್ತದೆ ಇರ್ಲು ಬುದ್ದು ಪೋಯರ ಇಂಕ ಪುಟ್ಟು ಬಲತ್ತದ ಊರತಿ ಇತ್ತೆ ಅಮ್ಮ ಇರೆಗ್ ಜೋಕುಲ್ ಪುರ ಇಚ್ಚೆರೆ ಇಜ್ಜಿ ಜೋಕುಲ್ ಇಜ್ಜಿ ಕಂಡನಿ ಇಜ್ಜಿ ಮದ್ಮೆ ಆತಿಜ್ಜಿ ಅಂಚ ಅಮ್ಮ ಎನ್ನ ಕುದಾಡ ಒಂಜಿ ಮಾಡ್ತದೆ ಉರ್ತೆ ಉಂದು ಇಲ್ಲೇ ಇತ್ತೆ ಇರೆಗ್ ಎದುರು ಪಿರ ಪಂಡದ ಏರ್ಲೆ ಅಕ್ಕ ಉಂಡು ಬರ್ತದೆ ಅದನ್ನ ಕಂಡನಿ ಬಡಿದಿ ಎರಡು ಜೋಕುಲಿಗೆ ಮದ್ಮೆ ಅಂತ ಕೊಡ್ತೇವೆ ಎಂಕ ಅಲ್ಪ ಮಲ್ಪ ನಾಪಿಜ್ಜಿ ಒಂದು ಸಹಾಯ ಜೋಕು ಮಲ್ಪ ಅಂತ ಅಗತ್ಯ ಅವು ಯಾವ್ದು ಒಂಜಿ ಬಂಗಾರ ಅಮ್ಮ ಹುಷಾರಿದ್ದ ಪದಿ ಐಕ ಪುರ ಕಟ್ಟದು ಅಂತ ಸಾಲ ಅಂಡ ಅಂಚಿ ದೇವಸ್ಥಾನ ಪುರ ಪೋನಾಗ ಬಾಜಿಲ್ ಪರಿಯಾಡ ಬಂದ పోపుండవు ఎంచ పోపును అంది ಐನೂರು ಒಂದ್ಸರ ಕಡಪು ಇತ್ತಿನತ್ತ ಆಯ್ಗಲ್ಪ ಒಂದು ఆయన ఇల్లు అగ్ల బాడిగే కొరియాడు బెంగళూరు అండ్ అత్తమ్మగ్ల కడపలేరండి ఆయగి మాకు ఇంక కూడా కడపలు కొంత కಮ್ಮಿ అప్పుడు అంటే కడపలు అంతే ಅಂಚೆ ತುಲೆ ಮೆರೆಗ್ ಪಾಪ ಒಂಜಿ ನಾವು ಟಿವಿಡ್ಲ ತೂಯನ್ ಮೆರ್ನ ಒಂಜಿ ವನಸಗ್ಲ ಒಂಜಿ ಪಾಪ ಮಧ್ಯಾಹ್ನದ ಪೊರ್ತು ಒಂಜಿ ಕದ್ರಿ ದೇವಸ್ಥಾನ ಪೋಪಿರಂದು ಕೇಂದ್ರ ಬತ್ತನ ಅಂಚಾದ ಎಂಕುಲ ಮೇರೆಗ್ ಒಂಜಿ ಹೆಲ್ಪ್ ಮಲ್ಪೆರಂದು ಬೈದ ಇತ್ತೆ ಇನಿತ ಒಂಜಿ ಇರೆಗ್ ಧನ ಸಹಾಯ ಮಲ್ದಿನ ಎನ್ನಲ ಒಂಜಿ ಕಿಂಚಿತ್ ಯಾನ್ಲ ಪಾಡ್ದೆ ಅಂಚೆನೆ ಎಂಕೊಂಜಿ ರಡ್ಡು ಜನ ಒಂಜಿ ಪಿದೆ ಉರ್ದಕುಲ್ಲ ರಡ್ಡು ಜನ ಸೇರ್ದು ಕಾಸು ಪಾಡ್ದು ಇರೆಗ್ ಪತ್ತೊಂದು ಬೈದ ಮೇರೆಗ್ ಫಸ್ಟ್ ಕೇಂಡ ಯಾನ್ ದಾದಂದು ಪನಗೆ ಇರೆಗ್ ಆಹಾರ ಸಾಮಗ್ರಿ ಬೋಡ ಇಲ್ಲಗ ಬೋಡ ಏನ ಸಾಮಾನ್ ಬೋಡ ಅತ್ತು ಕ್ಯಾಶ್ ಬೋಡ ಅಂದ್ ಕೇನೆಕ್ ಮೇರ ಅಮ್ಮ ಪಂಡೇರು ಎಂಕ್ ಸದ್ಯೋಗ ಎಂಕ್ ಇಲ್ಲಗ ಬೋಡಿತಿನ ಗ್ರಾಸರಿ ಪುರ ದಾಲ ಐಟಮ್ ಬೊಡ್ಚಿ ಎಂಕಿತ್ತೆ ಈ ಟೈಮ್ ಬೋಡಿತೀನಿ ಎಂಕ್ ಕಾಸು ಪಂಡೇರು ಅಂಚಾದ ಅಂಕ್ಲು ಕ್ಯಾಶ್ ಆಶೀರ್ವಾದ ಮನ್ಪುಲೆ ಆಶೀರ್ವಾದ ಮನ್ಪುಲೇವೆ ನನ್ನಲಾತು ಒಂಜಿ ತುಲೆ ಎತೋ ಜನ ಒಂಜಿ ಉಳ್ಳಾಡೆ ಕೋಡಿ ಮುಲ್ಲೆಡ್ ಉಪ್ಪೇರು ಎಂಕ್ಲೆಗ್ ವಿಷಯನೇ ಗೊತ್ತುಪ್ಪುಜಿ ಮಾಧ್ಯಮದ ಮುಖಾಂತರವಾದ ಇರ್ನ ಈ ಒಂಜಿ ಪರಿಸ್ಥಿತಿ ಎಂಕ್ಲೆ ತೋಜಿದ್ ಬತ್ತನು ಹೆಚ್ಚಿನಕ್ಲು ಪನ್ವೇರು ಒಂದು ನಿಕ್ಲು ಬ್ಯಾಗ್ ವಿಡಿಯೋ ಮನ್ಪುನು ಪತ್ತನ್ ಪಂಡದು ಈ ವಿಡಿಯೋ ಮಂತ್ ಪಾಡಿನೆಟ್ಟೆ ಒಂಜಿ ಮೆರ್ನೊಂಜಿ ಪರಿಸ್ಥಿತಿ ಎಂಕ್ಲೆ ಗೊತ್ತಾನು ವಿಡಿಯೋ ಮಂತ್ ಪಾಡ್ಚಿನ ಮೆರ್ನ ಪರಿಸ್ಥಿತಿ ಗೊತ್ತಾಪುಜಿ ಅಂಚಾದು ನನ್ನಲಾತು ಜನ ಒಂಜಿ ಈ ಒಂಜಿ ಎಡ್ಡೆ ಕಾರ್ಯಗೊಂಜಿ ದುಂಬು ಬಲೆ ಈ ಅಮ್ಮನ ಪರಿಸ್ಥಿತಿ ಅಂತೂ ತೂಯರ್ನಾಪುಜಿ ಪಂಡ ಇಡೀ ಇಲ್ಲು ಜರಿದು ಉಂಡು ಅರ್ನ ಇಲ್ಲದ ಪರಿಸ್ಥಿತಿ ಅಂಚಿನ ದಯನೀಯ ಸ್ಥಿತಿ ಉಂಡು ಯಾನ್ ಪನ್ಪುನ ಜಾಸ್ತಿ ನಿಕ್ಲಿಗೆ ಯಾನಿತೆ ತೂಪವೆ ಕೇರೆ ಉಚ್ಚು ಪೂರ ಬರ್ಪಿನ ಸಾಧ್ಯತೆ ಉಂಡು ಉಳ್ಳಾಯ್ಡ್ ಸೊ ನಿಕ್ ಈ ಒಂಜಿ ಇಲ್ಲಗ ರಿನೋವೇಷನ್ ಮನ್ಪೆರೆ ಎರೆಗಾಂಡಲ ಒಂಜಿ ಜವನೆರೆಗೊಂಜಿ ಹೆಲ್ಪ್ ಮನ್ಪೆರೆ ಮನಸ್ಸಿತ್ತಿನಾಂಡ ಖಂಡಿತವಾಗ್ಲ ಮೇರೆಗೊಂಜಿ ಹೆಲ್ಪ್ ಮನ್ಪೊಲಿ ಬತ್ತದ ಮೆರ್ನೊಂಜಿ ಜಾಗೆಗ್ ಬತ್ತು ವಿಸಿಟ್ ಮನ್ಪೊಲಿ ಅಂಚೆನೆ ತುಲೆ ಮೆರ್ನೊಂಜಿ ಇರ್ನ ಒಂಜಿ ಬ್ಯಾಂಕ್ ಡೀಟೇಲ್ಸ್ ಕೊರ್ಲೆ ನೆಟ್ ಬ್ಯಾಂಕ್ ಡೀಟೇಲ್ಸ್ ಡೈರೆಕ್ಟ್ ಅರ್ನ ನಂಬರ್ಲ ಪಾಡ್ದು ಯಾರಿಗ ಕಾಂಟ್ಯಾಕ್ಟ್ ಮಂತದ್ದು ಡೈರೆಕ್ಟ್ ಫೋನ್ ಉಡ್ಲ ಪಾತಿರಲಿ ಅಂಚೆನೆ ಅರ್ನ ಬ್ಯಾಂಕ್ ಡೀಟೇಲ್ಸ್ ನಿಕ್ಲಿಗ್ ಒಂದು ಕಾಸೆಲ್ಲ ಟ್ರಾನ್ಸ್ಫರ್ ಮನ್ಪೊಲಿ ಓಕೆ ಅಂಚೆನೆ ಒಂಜಿ ಇರೆಗ್ ಎಂಚಂಡ ಇಂಕ್ಲ ಒಂಜಿ ವಿಸಿಟ್ ಮಂತದ್ದು ಖುಷಿ ಅಣ್ಣಮ್ಮ ಓಕೆ ಓಕೆ ನನ್ನ ಇಲ್ಲದೊಂಜಿ ರಿನೋವೇಷನ್ ಮಂತ್ ನನ್ನರೆಗೊಂಜಿ ಪೊರ್ಲುಡೊಂಜಿ ಮನ್ಪೆರ ದಯಪಂಡ ಜವನರೆಗಾಣ ಬೆಂದು ತಿನ್ನೊಲಿ मेरे पाಪ ಬೆನ್ ತಿಂಡಲ್ಲ ಆಪುಜಿ ಬೇಲೆ ಮನ್ಪೆರ್ಲ ಆಪುಜಿ ನಿಕುಲ್ ತೂವ ಯಾನ್ ಪನ್ಪುನೆರ್ದಿ ಜಾಸ್ತಿ ನಿಕುಲ್ ತೂವರ್ ನನ್ನ ಅರ್ನ ಇಲ್ಲದೊಂಜಿ ತೂಕ ಇಂಚ ಪರಿಸ್ಥಿತಿ ಉಂಡು ತುಕ್ಕ ಬಲಿ ನಮ್ರನ್ನು ಕೊರೊಂದುರ್ಲೆ ಕೊತ್ತೆ ಕೊರಿಯ ಮೇರೆಗೆ ನಿಕ್ಲೆಗೆ ಮನಸ್ಸಿತ್ತಿನ ಇಂಕ ಸಹಾಯ ಮಲ್ಪೊಲಿ ಈ ನಂಬರ್ ಅಕೌಂಟ್ ಅರ್ನನೆ ಒಂಜಿ ಡೈರೆಕ್ಟ್ ಅಕೌಂಟ್ ನಂಬರ್ ಕೊರೊಂದುಲ್ಲೆ ಅನ್ ಮುಲ್ಪ ಈ ನಂಬರ್ಗ್ ನಿಕ್ಲು ಅರೆಗೆ ಒಂಜಿ ಕಾಸನ್ನು ಟ್ರಾನ್ಸ್ಫರ್ ಮನ್ಪೊಲಿ ಓಕೆ ತುಲೆ ಇತ್ತೆ ಒಂಜಿ ಮೆರ್ನೊಂಜಿ ಇಲ್ಲದೊಂಜಿ ಪರಿಸ್ಥಿತಿ ತೂಕ ಎಂಚ ಪಂಡದು ಎಂಚ ಉಂಡು ಪಂಡದು ಫಸ್ಟ್ ಪಿದೆಡ್ದು ತೂ ಒಂದು ಬರ್ಕ ಒಂದು ಜರಿದಿಂತಿದೆ ಒಂದು ಬರ್ಸಗುವ ನಮ್ನೆದ ಅವಸ್ಥೆ ಪಾಪ ತುಲೆ ಒಂದು ಅರ್ನ ಟಾಯ್ಲೆಟ್ ಬಾತ್ರೂಮ್ ಮೆತ್ತೊಲಾಯ್ಡು ಕೇರೆ ಉಚ್ಚು ಮೆಲ್ಲ ಕೇರೆ ಉಚ್ಚು ಬತ್ತು ನಲ್ಲ ಗೊತ್ತಿದೆ ನಾನು ಬೂರು ಅಕೌಂಟ್ ಫುಲ್ಲು ಬೋಟು ಒಂದೊಂದು ತುಲೆ ಕುಂಚ ತುಲೆ ಕುಂಚ ತುಲೆ ಒಂದೊಂದು ಕುಂಚ ತುಲೆ ಕುರುಬಾಕಿನ ಒಂದು ಕುರುಬಾಕಿನ ಒಂದು ನೆಟೆ ತುಲೆ ಒಂದು ಫುಲ್ಲು ಜರಿದು ಬೂರ್ದು ಒಂದು ಇಟ್ಟಿರ್ತೀನಿ ನಮ್ಮ ಅವು ಅಡಿಗೆ ಒಂದು ಅಡಿಗೆ ಕೊಂಡಿರ್ತೀನಿ ಒಂದು ಅಡಿಗೆ ಕೊಂಡು ಇಟ್ಟಿಂಡಿ
ತುಲೆ ಮುಂದಲ ಜರಿದು ಬೂರ್ದು ತುಲೆ ಫುಲ್ಲು ಗೋಡೆ ಫುಲ್ಲು ಜರಿದು ಇಂಚಿನ ಈ ಒಂಜಿ ಪರಿಸ್ಥಿತಿ ಮೇರುಲ್ಲ ಇರ್ತದೆ ಫುಲ್ಲು ಇಲ್ಲಿ ಜರಿಯದಾತ ಒಂದು ನನ್ನ ಜೋರು ಗಾಳಿ ಬರ್ಸ ಬರ್ತನ ಫುಲ್ಲು ಬೋರು ಇಂಚಿನ ಒಂಜಿ ಕಂಡೀಷನ್ ಮೇರುಲ್ಲ ಗೋಡೆ ಫುಲ್ಲು ಬಾಳೆ ಮೆಲ್ಲದಲ್ಲ ತುಲೆ ವಾಹನ ಉಣ್ಣೆ ಉಂಡು ತುಲೆ ಫುಲ್ಲು ಇಲ್ಲು ನೆಲಲ ಪಸೆ ಬೈದನು ಈ ಪ್ರಾಯದರ ಪಾಪ ಇಂಚೆ ಉಪ್ಪಿರ ಪರಮಾತ್ಮ ಗೊತ್ತು ನೆಲ ಪೂರ ಪಸೆ ಬೈದನು ನೆಲ ಪೂರ ಪಸೆ ಬೈದನು ತುಲೆ ಒಂದು ಲಾಂಚನೆ ಗೋಡೆ ಜರಿದನು ಐಕೊಂಜಿ ಪಾಪ ತರ್ಪಲ್ ಬಾಡ್ತೀರು ತುಲೆ ಇಂಚಿನ ಒಂಜಿ ಅವಸ್ಥೆ ತುಲೆ ತುಲೆ ಆಮೇಟ್ಲ ಬಾಕಿಲ್ ತುಲೆ ಬಾಕಿಲ್ ನಂದೆ ಮೂಲು ಅಟಿಲ್ ಕೊನೆದೆಲ್ಲ ಕಮಂತದೇರು ಆಮೇಟ ಅವ್ರ ನಾಟಿಲ್ ಕೊನೆ ಜರಿದಿನಿ ಮುಲ್ಪನೆ ನೀರು ಪೂರ ದೀತೀರು ಬುಡ್ಚಿ ಅವು ಹಂಚಿಡ್ತಿಲ್ಲ ಬಾತ್ರೂಮ್ ಅಲ್ಲೇ ಬಾತ್ರೂಮ್ ಮೇರ್ನ ಬಕ್ಕ ಒಂದು ಮೇರ್ನ ನಡುವಲ್ಲಿ ಆರಮ್ಮ ಪನೊಂದುಲ್ಲಿ ರೈತಾಡಿಟ್ಟು ಜಾಸ್ತಿ ಪುಲ್ಲನ್ನ ಕೊಡ್ಚಿ ಊರನ್ನ ಎನಿ ಟೈಮ್ ಊರ್ನ ಚಾನ್ಸ್ ಉಂಡು ಇಲ್ಲ ಆ ಕಂಡೀಷನ್ ಉಂಡು ತುಲೆ ಮಿತ್ತರು ತರ್ಪಲ್ ಬಾರ್ದೇರು ಭಾರಿ ಡೇಂಜರ್ದ ಸ್ಥಿತಿಡು ಕಂಡೀಷನ್ ಉಂಡು ಒಂದು ಇಲ್ಲು ಮೂಲೆ ಇಂಚಿನಮ್ಮ ಒಂದೊಂಜಿ ಒಂಜಿ ರೂಮಿಗೆ ಒಂದೊಂಜಿ ರೂಮು ಅವು ಹಂಚಿದೆ ಇಂಚಿನಿ ಹಂಚಿದ ಪಾಪ ಆರೈ ತುಲೆ ಕಂದಿ ದಿನ ರಾಸಿ ಬಾರ್ದಿನ ಪೂರ ಗೋಂಟು ಕಟ್ಟದು ಹೋತುನ್ಗೆ ಪಾಪ ತುಲೆ ಅರೆಗ್ ಈತು ಪ್ರಾಯದವರೆಗೆ ಕ್ಲೀನಿಂಗ್ ಮನ್ಪೆರ್ಲ ಆಪುಜಿ ತುಲೆ ಎಂಚ ಧೂಳು ಪತ್ತದ ಹೋತುನ್ ತುಲೆ ಒಂದು ಅರ್ನ ಚಾವಡಿ ತಿನ್ಗೆ ತುಲೆ ಕಂಡೀಷನ್ ಒಂದು ಅರ್ನ ಅಮ್ಮಗೆ ಪಾಪ ತುಲೆ ಒಂದು ಅರ್ನ ಹಂಚಿದೆ ಮೇಗ್ ಜಾಲು ಇಂಚಿನ ಪೋಯ ಹಂಚಿಟ್ಟು ಬೀಗ ಬರ್ದಾರ ಹಾಂ ಒಬ್ಬ ಗುಯಲನ್ನು ತುಳಿದು ದೇವರೇ ದೇವನಿ ಗುಯಲದ ಅವಸ್ಥೆ ತುಳಿ ಇಲ್ಲಿ ಗುಯಲದ ದೇ ಒಂದೊಂದು ಗುಯಲದ ಅವಸ್ಥೆ ತುಳಿ ಫುಲ್ಲು ಒಂದು ಫುಲ್ ಕೋಪನ್ ಉಂಡು ಭಾರಿ ಡೇಂಜರ್ಲ ಏರಾಂಡಲ್ಲ ಒಂಜಿ ಜೋಕುಲು ಗೊಬ್ಬರ ಬತ್ತು ನಾನು ಪುಣ್ಕ ಈ ಗುಯಲ್ದ ಉಲಾಯಿ ಎಲ್ಲ ತತ್ತು ಮೊಸರು ಮೀನು ಬತ್ತು ನಾನು ಪುಣ್ಕ ಗುಯಲ್ದ ಉಲಾಯಿ ತುಲೆ ಒಂದೇಟು ಪೂರ ಕಜ ಇಂಚ ಜಿಂಗಿದು ಇಂಚಿನ ಪರಿಸ್ಥಿತಿ ಉಂಡು ಮೆರ್ನ ಇಂಚಿಡು ಬಾಕಿಲ್ಲ ನಿಜವಾದ ಇಂಚಿಡು ಮೆರ್ನ ಎದುರು ಎಂಟ್ರೆನ್ಸ್ ಇತ್ತೆ ನಮ್ಮ ಪೂರ ಬತ್ತಿನ ಹಂಚಿದ ಎಂಟ್ರೆನ್ಸ್ ಈ ಮೀಟರ್ನ ಎಂಟ್ರೆನ್ಸ್ ತುಲೆ ಒಂದು ಅರ್ನ ಇಲ್ಲು ಮದ್ಮೆನೆ ಆತಜಿಗೆ ಅಂಚಾದ ಮೇರ್ನ ಒಂಜಿ ಒಂಟಿ ಜೀವನ ನಿಜವಾದ ನೀಕುಲು ಹೆಲ್ಪ್ ಮನ್ಪೆರೆ ಮನಸ್ಸಿತ್ತು ನಾಡ ಒಂಜಿ ಅರ್ನ ಕೈಟ್ ಒಂಜಿ ಕಾಸು ಕೊರ್ಲಿ ಇತ್ತೆರೆಗೆ ಅಗತ್ಯ ಒಪ್ಪುನ್ ಪಂಡ ಕಾಸು ಆ ಒಂಜಿ ಧನ ಸಹಾಯ ಮನ್ಪುಲಿ ಬಕ್ಕ ಒಂಜಿ ಏರಾಣಲ ಒಂಜಿ ಪುಣ್ಯಾತ್ಮೆ ಇತ್ತು ನಾಡ ಈ ಇಲ್ಲನು ಒಂಜಿ ಸರಿ ಮನ್ಪೆರೆ ಒಂಜಿ ಹೆಲ್ಪ್ ಮನ್ಪುಲಿ ಮಾತೇನೆಲ್ಲ ಸಹಕಾರ ಇತ್ತು ನಾಡ ಖಂಡಿತವಾದ್ಲ ಮೇರ್ಲ ಒಂಜಿ ನಮಲಕನ ಒಂಜಿ ಎಡ್ಡೆ ರೀತಿದ ಜೀವನ ನಿರ್ವಹಣೆ ಮನ್ಪೆರು ಸೊ ವಿಡಿಯೋ ಇಡೆಗೆ ಎಂಡ್ ಮಂತಂದಲೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಂದಿರ್ತೀರಿ ಅಕ್ಲೆ ಮಾತೇರಿಗ್ಲ ಎನ್ನ ಉಡಲ್ ದಿಂಜಿ ಸೋಲ್ ಮೇಲು ಇಂಚಿನ ನಿಕ್ಲ ಮಾತೇನೆಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.